ನಿನ್ನಡೆ ಬರಡೂ ಬಂದು ಬೈದಿನಾಯೇ ಯಾನತ್ತೆ ಎನ್ನ ಬಡವುಗು ಬಾರಣ ಬೋಡಿತ್ತನೆ ಕಟ್ಟಗು ಬತದಿ ಎತ್ತನಗ ಸುರೂಕು ತೋಜಿನಿ ನಿನ್ನ ತೋಟ ಅಂಚ ನಿನ್ನಡೆ ಬತ್ತೆ ಎನ್ನ ಈ ಬಡವನು ತನಿಪ್ಪೋನಾ ಎಂಕ್ಲು ನಂಚು ಕುಳಿಗ ಈ ಎನ್ನ ಒಂಜಿ ಅಲ್ಲಗಳ ಯಾವಂದೆ ನನಲೊಂತ ಕನಪರ ಗುಳಿಗ ಈ ನಿನ್ನ ದಿಟ್ಟಿನಿ ದೀತಿನಿ ಒಂಜಿ ಪಾಪದ ಸಂಸಾರದ ಮಿತ್ತು ಎಕ್ಕರಗಟ್ಲೆ ಜಾಗ ಇತ್ತಿನ ಈ ಯಾನತ್ ಕೊಪ್ಪರಿಗೆ ನಿಲಿಕ್ಕೆ ಪಣವು ದಿಂಜಿ ಜನ ಇಲ್ಲಲ್ಲ ಎನ್ನತ್ ಎಲ್ಲೆಲ್ಲೇ ಪೂಜೆ ಪುನಸ್ಕಾರ ಮಲ್ತದು ಸಂಸಾರನ್ ತಾಂಕೊಂದು ಪುನೈ ಅನ್ನ ದಯ ಮಲ್ತದೆ ನೆಟ್ಟೆತ್ರ ನಡೆ ದಾದಕೇನೊಂದು ಬತ್ತಿರಲ್ಲ ಕೊರ್ಪಿನಂಚಿನ ತಾಕತ್ತನೆ ಯಾನು ಕೊರ್ಪೆ ಲಕ್ಷ್ಮೀ ಸ್ವರೂಪಿಯಾದೆ ನಿನ್ನ ಈ ಜಾಗೆಡೆ ಯಾನು ನೆಲೆಯಾಪೆ ನಂಬುಲಾಯನನೆ ನಮ್ಮಿನಕ್ಳಿಗೆ ಏಪಲ ಇಬ್ಬರು ಕೊರ್ಪೆ ಈ ಶಿವದೂತೆಗಳಿಗೆ ಆತ ಮಲ್ತಂದ ಯಾವ ಈ ಪಂಡಿ ಲೆಕ್ಕನೆ ಯಾನ್ ನಿನ್ನನ್ನೇ ನಂಬುವೆ ಇತ್ತ ಉಂದನ್ ಸ್ವೀಕಾರ ಮಲ್ಪು ಆ! ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಈ ಕಲಿಯುಗುಡು ಮಹಿಮೆನೆ ಮೆರೆಪೆ ರಾಜಗುಳಿಗೆ ಶ್ರೀಮಂತ ರಾಜಗುಳಿಗೆ ದುಬ್ಬುಡ್ಡು ಕರ್ಗಂಡ ಕರಿಯೇ ಧರ್ಮನ್ನು ದಂಟಂಡ ಕಿರುವೆ ಮುಕ್ಕಣ್ಣ ಮೀಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಬೆಮ್ಮೆರ ಸೃಷ್ಟಿ ಗುಳಿಗನ ದಿಟ್ಟಿ ಮಾಮಲ್ಲ ಶಕ್ತಿ ದುಬ್ಬುಡ್ಡು ಕರ್ ಇತ್ತನಮ್ಮ ಈ ಎಲ್ಲೆಲ್ಲೇ ಪೂಜೆ ಪೂರ ಮಲ್ಪನೇಜಿ ದಾದ ಇತ್ತನಲ್ಲ ಮಲ್ಲ ಮಲ್ಲ ಪೂಜೆ ಮಾತ್ರ ಅವಲ ಕೈ ನಿಲಿಕ್ಕೆ ಪಣವು ಕೊರಿಯರ್ಡ ಹ್ಮ್ ಎಂಕ್ ದಾದ ಗೊರಪ ಎನರ್ದು ದಾದ ತೀರುರಾಯರೆ ಒಂಜಿ ಸೇರ ಅರಿಲ ರಡ್ಡು ತಾರ ಇಲ ಭೀಮರಾಯ ದುಂಕ್ಯನ ಧರ್ಮದಜ್ಞನ ಗುಳಿಗ ಅಧರ್ಮದ ಸಾಧಿಪತ್ಯನ ಏ ಮಾಯಡು ಬತ್ತಿ ನಿಂದು ಎಂಕ್ ತೆರಿಯಂದೆ ಪೋಂಡು ಗುಳಿಗ ಕಡಪುಡ್ದು ಕೊಡ್ತೀನ ದಯಮತ್ ಮಾವಲ್ಲ ದೈವಯಾನೆ ಏನನ್ ಮಾತ್ ಮಗ ನೇ ದಂಟ್ಯನ ಇಜ್ಜಿ ಎನಷ್ಟು ಮಿತ್ತ ಈ ಪದ್ಯರೆಲತನ ಅಯ್ಯೋ ಅದಪ್ಪುದ ಸಾಧು ಪತ್ತಿನಕ್ಕನ ದರ್ಪ ಬಿಡಪರೆ ಉಗ್ರ ರೂಪಣ ಜತ್ಯ ಬಂದಾಂಡ ಪೊಚ್ಚಿ ಗುಳಿಗ ಪ್ರಕೃತಿಲಾಯನನ ತಡಪಂದೆ ಇಜ್ಜಿ ಪೊಚ್ಚಿ ಅಲ್ಪ ಎನ್ನ ಮಿಚ್ಚೆ ನಿನ್ನ ದರ್ಪಣ ಭೀಮರಾಯ ಪೊಚ್ಚಿ ಧರ್ಮ ರಕ್ಷಣೆಗೆ ಬೋಡಾದ ತ್ರಿಶೂಲಧಾರಿಯಾದ ಸೀಮರಾಜ್ಯಗೂ ಜತ್ತಿನಂಚಿನ ಪಡ್ತು ನಂಬಿನ ಕಡೆಗೆ ಇಮ್ಮನು ಕೊರೊಂದು ಪಾಪದ ಕೈಲಿ ಮಾನವ ಒಂದು ಬತ್ತಿನಂಚಿನ ಗಳಿಗೆ ಪಟ್ಟಿದ ಸತ್ಯವು ನಿನದೇ ಈ ಲೋಕ ತೆರೆಯಡೆ ಪೊಚ್ಚಿ ಗುಳಿಗ ಜಗ ರಕ್ಷಣೆಗೆ ಬೋಡಾದ ಪಕ್ಷಗೆಲ್ಲ ಬೇಯಿ ಶಿವದೋತ್ರೆಗಳಿಗೆ.